ಬೋಂಟೆ ಎಸಲು 32 ಸೊರ ರಾಜೇಶ್ ಎಸ್ ಬಂಡ ಬರವು ಸಂತು ಮುದ್ರಾಡಿ. ಪಂಜಿದ ನಡು ನೆತ್ತಿನ ನಡು ಬಂಜಿನ ಸಿಗುತ್ತದು ನಾಲಡಿ ಎತ್ತರಗು ನೆತ್ತೆರು ರಟ್ಟಾದಿತ್ತಿನ ಬೆಡಿ ಇಡಿರ್ತು ಪಟ್ಟರಟ್ಟಿನ ಪರ್ತೆ ಪರದಿಂಜಿನ ಪಗೆ ಪೊಗೆದಿಂಜಿನ ಕರ್ಬದ ತೊಂಡುಲು ಕಂಡದು ಅಂಡದು ಕೆಬಿತಂಡೆ ಪುಡವನಂಚಿನ ಶಬ್ದದೊಟ್ಟುಗು ಪುಸ್ಕಂದು ಪಂಜಿದ ನಾಲಿದ ಇಡಿಟ್ಟು ನೂರೊಂದು ಬಂಜಿ ದುಲಾಯ್ದ ಮಾಸ ದುಲಾಯ್ಡು ಸೇರೊಂದು ಮುರುಂಟು ಕಟ್ಟದು ಕರ್ಲ ದುಲಾಯ್ದ ಮದೆಟ್ಟು ದೆಂಗದು ಕುಲೊಂದಿತ್ತ ನರನೆತ್ತೆರ್ದ ಕಲ ಎಡಬಲತ್ತ ಮರ್ಗಿಲ್ದ ಬಲ ಬಜ್ಜಿದು ಮಾಜುನ ಎರ್ಕುದುಂತಿನ ಸುರ್ಕುದ ಬಿರ್ದೆಡೆಗೆ ಅರಿವುನ ಬೇನದೊಟ್ಟುಗು ಬರಬರ ದರಸರ ಶಬ್ದದೊಟ್ಟುಗು ಪುಂಡು ಪುದೆಲು ಮುಳ್ಳು ಮುರ ಕಲ್ಲು ಬಲೆ ಬಲ್ಲೆನು ಪೊಡಿಲಕ್ಕಾವೊಂದು ಆಜಡಿ ಅಗಲದ ಅಂತರಗು ಎತ್ತದು ನರಮಾನಿಲೆನ ನರನೆತ್ತೆರೆನು ಅಲಕ್ಕ ಅಡಿಮೇಲು ಮಲ್ಪುಲೆಕ ಅರಬಾಯಿದ ಅಬತರಡು ಬಳಿತೊಂದಿತ್ತಿನ ಬುಲೆದು ಬಲದಿತ್ತಿನ ಕಾಡ ಕಾಟು ಪಂಜಿಗು ಬೆಡಿ ಈಡುದು ಪೆಟ್ಟು ನಾಟುದು ಅರ್ಕೆ ಮರ್ಕೆಲಾದು ಉಡಲು ದುಲೈದ ಉಸುಲು ಕಡಿದು ದುರುದುರುಂದು ಪರತೊಂದಿತ್ತಿನ ಬೊಲ್ಲ ಬರ್ಸದ ಕಾಲಡು ಕಲಂಕು ನೀರುದ ನಡುಟು ಅಲಂಕದು ಬೊಲುಂಕಂದು ಅಲ್ಪನೆ ಮಲಂಕನೆ ಬೋರ್ದಿತ್ತಂಡು. ಪಂಜಿದ ಪಿರಕಾರದ ಪೆಟ್ಟಿಗು ಪತ್ತಡಿ ಅಂತರಗು ರಟ್ಟುದಿತ್ತಿನ ತೋಂಟೆ ತಾಂಪನ್ನೆ ಮುಂಡು ಬೈರಸನ್ನು ಕೊಡಿ ಕೈಟ್ಟು ಕೊಡ್ತೊಂದು ಬರೊಂದಿತ್ತರಡು. ಪಂಜಿದ ಬತ್ತರದ ಅರೆಬಾಯಿ ಕೇಂದು ಬತ್ತಿ ಜಾಗಗು ಬತ್ತಿ ಎತ್ತಿನ ಪತ್ತು ನಲ್ಪ ಜನ ಮಂದೆಲು ಸೋಜಿಗದೊರಟು ತರೆತ್ತ ನಡು ಕೊಡಿನು ಕಿರುಂಬೊಂದು ಪಿರಮು ಕುಡಿದು ತುವೊಂದುಂತುನಗ ಚಟ್ಟೆ ಪಾದೆ ಪಟ್ಟ ಪೊಡೆದು ಮಣ್ಣುದಡಿ ಅದುರುನಂಚಿನ ಶಬ್ದದೊಟ್ಟುಗು ಒಟ್ಟೊಟ್ಟುಗು ಬೆಡಿ ಈಡು ರಟ್ಟಾದಿತ್ತಿನ ಬೆಡಿ ಕೃಷ್ಣ ಪನ್ನಿ ಬೊಕ್ಕ ಬೆಡಿ ಬಾಲನ್ನಿ ಬಿರ್ದು ಬೀರಾಯಿನ ಪಜ್ಜೆ ದೀವೊಂದು ಪುಗೆ ರಟ್ಟೊಂದಿತ್ತಿನ ಬೆಡಿತ ಕೊಡಿಕ್ ಬುಸು ಬುಸು ಗಾಲಿ ಉರ್ತೊಂದು ತೋಂಟೆ ತಾಂಪನ್ನಿ ಬೊಕ್ಕ ಪತ್ತು ನಲ್ಪ ಜನ ಮಂದೆಲು ಇತ್ತಿನ ಮುಳ್ಳು ಕಲ್ಲು ಮರ ಬೇರುದ ಇಡಿತ ಕಜವು ಕಲಂಕದಿಜ್ಜಿ ಪರಪ್ಪು ಕಾಡ ತೋಡುದ ಜಾಗೆದ ಕೈತಲಗು ಬತ್ತುಂತಿಯರು. ಬೊಲ್ಲ ಬರ್ಸದ ಅಬತರಗು ತಲೆತ ಕೊಡಿ ಕೈಕಾರುಗು ದರ್ತೊಂದಿತ್ತಿನ ಬೊಲ್ಲ ಬರ್ಸದ ಮಲ್ಲ ಮಲ್ಲ ಪನಿಕುಲೆನ ಪೆಟ್ಟಿಗು ಚಿಮಗಾಲಿದ ಅಬತರದ ಹೊರ್ತಗು ಕಾಡ ಕಾಟು ಪಂಜಿದ ಪತ್ತೆ ದುಡಿರ್ದು ಪೆಟ್ಟಾದಿತ್ತಿನ ನಡುಬಂಜಿನ ಬಲ ಕೈತ ಅಂಗೈಡು ಬಲ ಕೊರೊಂದು ನೆತ್ತೆರು ರಟ್ಟಾಂದಿ ಲೆಕ್ಕ ಗಟ್ಟಿಡು ಅಡ್ಡದಿ ಒಂದು ಮುರುಂಟು ಕಟ್ಟೊಂದು ಪಿರಮರ್ಗಿಲ್ದ ಕರ್ಮರ ಮರತ್ತ ಬೇರುಗು ಬೆರಿವೊರ್ಗುದು ಕೊಲ್ಲುದಿತ್ತೆರು ಗೊತ್ತುದಿಲ್ಲದ ಗಂಗಪ್ಪನ್ನೆ. ಪಂಜಿದ ಪರ್ತೆ ದುಡಿ ಬಂಜಿದುಲೈ ನೂರಂದೆ ಬಂಜಿದ ಬರಿನು ಪರ್ತುದಿತ್ತೆಂಡು. ನಡು ಬಂಜಿಗು ಪಂಜಿದ ಪರ್ತೆ ದುಡಿ ಪೊಗ್ಗುದಿತ್ತಂಡ ಪೊರ್ತು ಪಗ ಪೊರ್ದುದುಲೈ ಎರ್ಕುದುಂತಿನ ಬೊಲ್ಲ ಬರ್ಸದ ಅಬತರದ ನಡುಟು ಗೊತ್ತುದಿಲ್ಲದ ಗಂಗಪ್ಪನ್ನನ ಉಸುಲು ಉಡಲ್ದ ಎರ್ತೆ ಕಡಿದು ಪೋದಿತ್ತಂಡಲ ಅಲ್ಪ ಇತ್ತಿನ ಜನ ಮಂದಿಲೆಗ್ ತೆರಿದರಿದು ಜುವ ಒರಿಯುಲಕ್ಕೆ ಇತ್ತುಜಿ. ಪಂಜಿದ ಪಿರವುದ ಕಾರದ ಪೆಟ್ಟು ನಾಟದು ಉರ್ಕಲ್ ಉರ್ಪಟ್ ಹುರಿವೊಂದಿತ್ತಿನ ತಿಗಲದ ನಡುನು ಬಲತ್ತ ಕೈಟ್ಟು ಪೂಜೊಂದು ಎಡತ್ತ ಕೈಟ್ಟು ಮುಂಡದ ಕೊಡಿನು ಮಿತ್ತುದಿರ್ತೊಂದು ಕಾಡ ನಡುತ್ತ ಕಾಲಡು ಕಲಂಕು ಕಜವು ಪರಪ್ಪು ನೀರಿದ ನಡುಟು ತಾರೊಂದು ಪಾರೊಂದು ಬರೊಂದಿತ್ತಿನ ತೋಂಟೆ ತಾಂಪನ್ನಗು ರಪ್ಪ ಗುತ್ತುದಿಲ್ಲದ ಗಂಗಪ್ಪನ್ನನ ನೆಂಪು ಪುಟ್ಟುದು ಮರಂಪು ಮುಟ್ಟ ಪರತೊಂದಿತ್ತಿನ ಕಾಲಡು ನೀರಿದ ರಭಸೊನು ಗೆನ್ಪಂದೆ ತಾರು ಕಂಡದ ನಡುಟು ಗಿಡುದೇರಿನ ಎರುತ್ತಲೆಕ್ಕ ದುಬುಕ್ಕ ದಿಸಿಲ್ಲ ಸಬುದದೊಟ್ಟುಗು ಪಜ್ಜದಿ ಒಂದು ನೆಗೆತೊಂದು ಬಲಿತೊಂದು ಬಾಯಿ ನಿಲಿಕೆ ಗೊತ್ತುದಿಲ್ಲದ ಗಂಗಪ್ಪನ್ನನ ಪುದರ್ಪಣೊಂದು ಅರಬಾಯಿದ ಅಬತ್ತರ ಕೊರಿಯರೆ ಸುರುಮಲ್ತೇರು. ಬರ್ಪಿಯ ಸರಡು ತುಂಬರಿಯುಂಡು.